ಹಾಯ್ ಮಾತೆರೆಗ್ಲ, welcome welcome back to my YouTube channel. ಎಂಚಲ್ಲಾರ್ ಮಾತೆರ್ಲ? ಯಾನ್ ಹುಷಾರಲ್ಲೇ, ನಿಕ್ಲ ಹುಷಾರಲ್ಲಾರಂದು ಮಾತೆರ್ಲ ಎನ್ನುವೇನು. ಅವೆಳ್ ಬೊಕ್ಕ ಇನಿ ಒಂಜಿ ವ್ಲಾಗ್ ಮಲ್ಪುವೆನ್. ಪ್ಲೀಸ್ ಮಾತೆರ್ಲ ಎನ್ನ ಚಾನಲ್ ವಾಚ್ ಮಲ್ಪುಲೆ, ಲಾಸ್ಟ್ ಮುಟ್ಟ ತೂಲೆ. ಪ್ಲೀಸ್ ಲೈಕ್, ಶೇರ್, ಕಮೆಂಟ್ ಮಲ್ಪುಲೆ. ಅಂಚನೆ ಯಾನ್ ಪಾಡ್ನೆ ವ್ಲಾಗ್ ಮಾತೆರ್ಲ ತೂಲೆ, ಎನ್ನ ಚಾನಲ್ ಸಪೋರ್ಟ್ ಮಲ್ಪುಲೆ ಮಾತೆರ್ಲ. ಇನಿ ಏನ ಸ್ಪೆಷಲ್ ಪಂಡ, ಇನಿ ಯಾನ್ ಎನ್ನ ಅಮ್ಮನ ಇಲ್ಲ ಪೋಪೇನು. ಇಲ್ಲ ಪೋದು ಪೂರ ಇಲ್ಲ ಪೋದ ಅವ್ಲು ಪೂರ ಇಲ್ಲ ಪೋನಾಗ ಇಲ್ಲದ ತೋಜಾವೆ. ಇಲ್ಲದ ಎನ್ನ ಇಲ್ಲದ ಪೋರೆಗಂದು ಪೂರ ರೆಡಿ ಮಲ್ತೊಂದುಲ್ಲೆ. ಅಂಚ ಅದು ಪೂರ ಮೂಲು ಪೂರ ಕ್ಲೀನ್ ಮಲ್ತುದು ಆಯ್ ಬೊಕ್ಕ ಬೊಕ್ಕ ಎನ್ನ ಇಲ್ಲ ಪೋಡ್ಯಾನ್. ಪೂರ ಒಲೊಲೊಲೊಲೊಲೊಲ ಆತುಂಡು. ನಿಕಲೆ ತೋಜಾಂಡ ಒಂತೆದಾಲ ಇಜ್ಜಿದಾಲ ಬಾಜನ ದೆಕ್ಕರುಂಡು, ಸುಮಾರು ಬೇಲೆ ಉಂಡು. ಅಂಚಾದ್ ಪೋರೆಗ್ ಪೂರ ಕ್ಲೀನ್ ಮಲ್ತುದು ದೀದ್ ಪೋಡದು. ಅಂಚ ಪೋ ರಡ್ಡ್ ದಿನದ ಮಟ್ಟ್ ಪುದರ್ಕ ಬಂತು. ಅಂಚ ಪೂರ ಕ್ಲೀನ್ ಮಲ್ತುದು, ಪೂರ ಕ್ಲೀನ್ ಮಲ್ತುದು ಬೊಕ್ಕ ಪೂರ ದೆಕ್ಕುದು ಪತ್ತುದು ಪೂರ ಪೋಡು. ಇಜ್ಜಿಂಡ ಬನ್ನ ಪೂರ ನರಕ ಒಲೊಲು ಪೂರ ಆಪುಂಡು. ಐಕೋಸ್ಕರ ಅಂಚಾದ್ ಎನ್ನ ಪನರೆಗಂಜಿ ಇನಿ ವ್ಲಾಗ್ ಮಲ್ತಿನಿ. ಯಾನ್ ಯಾನ್ ಜಾಸ್ತಿ ವ್ಲಾಗ್ ಮಲ್ಪುಜಿ. ನಾನು ಒಂಚೂರು ಒಂಜೊಂಜಿ ವ್ಲಾಗ್ ಮಲ್ಪೊಡಂದು ಎನ್ನೊಂದುಲ್ಲೆ ಯಾನ್. ಪ್ಲೀಸ್ ಎನ್ನ ಚಾನಲ್ಗ್ ನಿಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಪ್ಲೀಸ್ ಎನ್ನ ಚಾನಲ್ ವಾಚ್ ಮಲ್ಪುಲೆ. ನಿಕಲ್ನ ಸಪೋರ್ಟ್ ಎಂಕ್ ಮಸ್ತ್ ಬೋಡವೆ. ಅವೆಡ್ ಬೊಕ್ಕ ಬೊಕ್ಕ ಏನ ಪಂಡ, ಎನ್ನ ಯಾನ್ ವೀಡಿಯೋ ಪಾಡ್ದೆ ಯಾನ್ ಒಂತೆ ದಿನ ಏತ್ ಆಜಿ ತಿಂಗಳು ಪನಂಡ ಐಟ್ ಯಾನ್ ಒಂತೆ ದಿನ ಯಾನ್ ಪಾಡ್ದಿಜಾನ್ ವೀಡಿಯೋ. ಬೊಕ್ಕ ಶಾರ್ಟ್ ವೀಡಿಯೋ ಪಾಡಿಯೆ. ಎನ್ನ ಮಗಲ್ನ ಪುದರ್ಡ್ ಯಾನ್ ವ್ಲಾಗ್ ಉಂದು ಚಾನಲ್ ಓಪನ್ ಮಲ್ದಿನಿ ಯಾನ್. ಅವೆಡ್ ಬೊಕ್ಕ ಯಾನ್ ರಪಕ್ಕ ಒಂತೆ ಒಂಜಿ ಮೂಜಿ ತಿಂಗೊಳ್ಡು ಯಾನ್ ವೀಡಿಯೋ ಒಂಜಿ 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 ಶಾರ್ಟ್ ವೀಡಿಯೋ ಪಾಡಿಯೆ. ಇಂಚಪ್ಪಗ್ ಮಾತ್ರ ಯಾನ್ ಒಂಚ ವೀಡಿಯೋ ಪಾಡ್ರೆ ಸ್ಟಾರ್ಟ್ ಮಲ್ತೀನಿ ಕೋಲದ ಪೂರ. ಇತ್ತೆ ನನ ವ್ಲಾಗ್ ವ್ಲಾಗ್ ಪಾಡೊಡಂದು ಎನ್ನೊಂದುಲ್ಲೆ. ಅಂಚಾದ್ ಯಾನ್ ಡೈಲಿ ಏನ ಪೂರ ಮಲ್ಪೆ ಮಲ್ಪೊಡಂದು ಎನ್ನೊಂದುಲ್ಲೆ. ಪ್ಲೀಸ್ ಎನ್ನ ಚಾನಲ್ಗ್ ಪಂಡೆ ಯಾನ್ ಸಪೋರ್ಟ್ ಮಲ್ಪುಲೆ. ಇತೋರ್ತು ಎನ್ನ ಸಬ್ಸ್ಕ್ರೈಬರ್ 3250 ಆತುಂಡು. ಎಂಕ್ ಬಾರಿ ಖುಷಿ ಆತುಂಡು. ಪಂಡ ಯಾನ್ ಆತ್ ಬೇಗ ಆತ್ ಆಪುಂಡಂದು ಎನ್ನದಿಜಿ. ನಿಕುಲು ಅಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ. ಮಸ್ತ್ ನಿಕಲೆಗ್ thanks ಆತ್ ಸಬ್ಸ್ಕ್ರೈಬ್ ಮಲ್ದಿನೇಕ್. ಎಂಕ್ ಬಾರಿ ಮಸ್ತ್ ಖುಷಿ ಆಪುಂಡು. ಪಂಡ ಕೆಲವೆರೆಗ್ ಆಪಿನ ಇಜ್ಜಿ. ಯಾನ್ ಕೆಲವು ಜನ ತೂತೆ ಯಾನ್. ಐಟ್ ಯಾನ್ ದುಂಬು ತೂತೆ ಯಾನ್ ಯಾನ್ ಬೇತೆ ಚಾನಲ್ ಮಲ್ತಿತ್ತೆ, ಐಟ್ಲ ತೂತೆ. ಏತ್ ಬಂಗ ಬೈದು ನನ್ಗೆ ಗೊತ್ತುಂಡು ಎಂಕ್. ಅಂಚಾದ್ ನೆಟ್ ಎಂಕ್ ಅವು ಸಕ್ಸಸ್ ತಿಕ್ಕಡಂದು ಯಾನ್ ಎನ್ನೊಂದುಲ್ಲೆ. ಐಕ್ ನಿಕಲ್ನ ಪೂರೆರ್ನ ಸಪೋರ್ಟ್ ಬೋಡು. ಅಂಚ ಯಾನ್ ಪಾಡ್ನೆ ವ್ಲಾಗ್ಲ ಮಾತೆಲ್ಲ ತೂಲೆ. ಇತ್ತೆ ಏನ ಪಂಡ, ನನ ಪೂರ ಎನ್ನ ಬೇಲೆ ಪೂರ ಮಲ್ತುದು ಯಾನ್ ಇಲ್ಲ ಪೋಪಿನಿ. ಇಲ್ಲ ಜೋಕುಲೆನ್ ಪೂರ ಪಿದಾಡ್ಪಾದ್ ಪೂರ ಮಸ್ತ್ ಬೇಲೆ ಉಂಡು. ಇಲ್ಲ ಪೋನಾಗ ನಾನು ಅಲ್ಪದ ಯಾನ್ ತೋಜಾವೆ. ಅದ ಮುಟ್ಟ ಮಾತೆರೆಗ್ಲ ಬಾ. ಇಲ್ಲದ ಪೂರ ಬೇಲೆ ಮಲ್ತುದು ಇತ್ತೆ ಪೋಪಿನಿ ಇಲ್ಲಗ್. ಬಸ್ಸಿಟ್ ಪೋವೊಂದುಲ್ಲ, ಗಾಡಿ ಪೋಪಿಲೆಕ್ಕ ದಾಯೆ ಜೋರು ಬರ್ಸ ಆಪುಂಡು. ಅಂಚಾದ್ ಎಂಕುಲು ಪೋನಗ ಆತ್ ಬರ್ಸ ಇತ್ತಿಜಿ, ದೊಂಬು ಆತುಂಡು. ಅಂಚಾದ್ ಇಲ್ಲ ಪೋಪಿನಿ. ಇಲ್ಲ ಪೋದು ಇಲ್ಲ ಮುಟುದು ಆತುಂಡು. ಮುಟುದು ಆದ್ ಅವೆಡ್ ಬೊಕ್ಕ ಎಂಕ್ ವೀಡಿಯೋ ಪೂರ ದಾಲ ಮಲ್ಪರೆ ಆತಿಜಿ. ಇಲ್ಲಡ್ ಗಡಿಬಿಡಿ ಆಂಡ್. ಉಂದು ಮನದಾನಿ ಕಾಂಡೆ ಎಂಕುಲು ಪೋದು ಮುಟ್ನಗನೇ ಸುಮಾರು ಲೇಟ್ ಆತುಂಡು. ಉಂದು ಮನದಾನಿ ಕಾಂಡೆ ಒಂಜಿ 6:15ದ ಪೊರ್ತುಗು ಎಂಚ ಉಂಡು ತೂಲೆ. ಫುಲ್ಲ್ ಗ್ರೀನರಿ ಆದ್ ಪೋತುಂಡು. ಪಜಿರು ಅವು ಉಂದು ಪೂರ. ಎಂಕಲ್ನ ಇಂಚನೆ ಮರಿಯಲನಗ. ಪಂಡ ಎಂಕಲ್ನ ಪೇಂಟೆ ಸೈಡ್ ಅತ್ತ್, ಒಂಚೂರು ಗುಡ್ಡೆ ಗುಡ್ಡೆ ಸೈಡ್. ಪಂಡ ಮಸ್ತ್ ಮಸ್ತ್ ಜಾಗ ಇತ್ತಿನ ಅಂಚತೆ ಅಂಚನೆ. ತೂಲೆ, ಮೈಂದ್ ಫುಲ್ ಮೈಂದ್ ಅತ್ತ್, ಉಂದು ಬರ್ಸ ಮುಗಲ್ದ ಲೆಕ್ಕನೆ ತೋಜೊಂದುಂಡು. ಫುಲ್ಲು ಫುಲ್ಲು ಪಜಿರ್ ಪಂಡ ಫುಲ್ಲು ತಪ್ಪು ಅವು ಉಂದು ಪೂರ ನಿಲ್ಕೆ ಆತುಂಡು ದೈಕ್ಲೆಡ್ ಪೂರ. ತೂಲೆ, ಇಂಚಿರ್ದ್ ಕಾನೆ ಕಾನೆ ಕೋಗಿಲೆ ಕೂ ಕೂ ಪನೊಂದುಂಡು. ಬಾ ಲಾಯ್ಕ್ ನೆಟೆ ಕಾಂಡೆ ಕಾಂಡೆ ಬಾರಿ ಶೋಕು. ಆಂಡ ಮಧ್ಯಾಹ್ನದ ಪೊರ್ತು ಪೂರ ಮಸ್ತ್ ದೊಂಬಾಯುಂಡು. ಉಂದು ಕಾಂಡೆದ ಪೊರ್ತು ಬಾರಿ ಲಾಯ್ಕ್ ನೆಟೆಗ್ ನೆಟೆ. ತೂಲೆ, ಎಂಕಲ್ನ ಉಂದು ಎನ್ನ ಇಲ್ಲ್ ಉಂದು, ಅಮ್ಮನ ಇಲ್ಲ್ ಉಂದು. ನಿಕಲೆಗ್ ಒಂಜಿ ತೋಜಾಗ ಪಂದ್ ಯಾನ್ ವೀಡಿಯೋ ಮಲ್ತೊಂದುಲ್ಲೆ ಯಾನ್. ತೂಲೆ, ಫುಲ್ಲ್ ಗುಡ್ಡೆ ಗುಡ್ಡೆ ಅತ್ತ, ಆ ಮೈಟ್ ಫುಲ್ಲ್ ಇಲ್ಲ್ ಪೂರ ಉಂಡು. ಆಂಡ ಎಂಕ್ಲೆಗ್ ಎಂಚಿನ ಪಂಡ, ಎಂಕಲ್ನ ಒಂಚೂರು ಜಾಗ ಉಂಡು. ಅಂಚಾದ್ ಎಂಕ್ಲೆ ನಿಕ್ಲೆಗ್ ಗೊತ್ತಾಪುಜಿ. ಎಂಕ್ಲೆಗ್ ಅಲ್ಪ ಇಲ್ಲ ಪಿರವುಡು ಪೂರ ಕೆಲವು ಇಲ್ಲ್ ಉಂಡು. ಮುಲ್ತುದು ಎಂಕಲ್ನ ಪೊಸ ಮೆಂಬರ್ ಉಂದು ನಾಯಿ, ಪೊಸತ್ ಕಂದಿನ ನಾಯಿ ಉಂದು ಕಿನ್ನಿ. ಐಡ್ ದುಂಬು ಬೇತೆ ನಾಯಿ ಇತ್ತುಂಡು, ಅಲ್ಲಿ ಇಜ್ಜೊಲಿತ್ತೆ. ನಾಯಿ ಗೊಬ್ಬುನು ನಾಯಿ ತೂಲೆ. ನಾಯಿಗ್ ಮುಟ್ಟುನಗನೆ ಗರ್ವ ಬರೊಂತುಂಡು ಐಕುಲು ಕುಕ್ಕುರ್ಲು ಪೂರ ನಾಯಿ ಕಿನ್ನ ನಾಯಿ ಅಂಚೆನೆ ಅತೆ ಪೂರ ಅಂಚ ಗರ್ವನೆ ಬರೊಂತುಂಡು. ಉಂದು ಎಂಕಲ್ನ ತುಳಸಿ ಕಟ್ಟೆ ತುಲೆ ಬೊಕ್ಕ ತುಲೆ ಎಂಕಲ್ನ ದೈವೊಲು ದೈವದ ಇಲ್ಲ್ ಎಂಕಲ್ನ. ಅಂಚ ಎಂಕಲೆಗ್ ದಾಲ ಪೋಡಿಗೆ ಇಜ್ಜಿ ಇಲ್ಲಡ್ ದೈವೊಲು ಇತ್ತಿನ ಇಲ್ಲಡ್ ದಾಲ ಪೋಡಿಗೆ ಇಜ್ಜಿ ಪನ್ಪೆರ್ ಅಂಚ ಎಂಕ್ಲೆಗ್ಲ ದಾಲ ಪೋಡಿಗೆ ಇಜ್ಜಿ. ಉಂದು ಏತ್ ಗೊತ್ತುಂಡೆ ಒಟ್ಟು ಒರ್ಂಬ ಬೂತುಲು ಉಲ್ಲೆರ್ ಉಲಾಯಿಡ್ಲ ಚಾವಡಿಡ್ಲ ಉಂಡು ಗುಡ್ಡೆಡ್ಲ ಉಲ್ಲೆರ್ ರಡ್ಡ್ ಸಾನೊಡ್ಲ ಉಂಡು ಅಂಚಿದ ಕಿನ್ಯ ತೋಜೊಂದುಂಡತೆ ಬಾಕಿ ಲೈಟ್ ವರ್ತೆ ಪಂಜುರ್ಲಿ ಉಲ್ಲೆರ್ ತುಲೆ ಸತ್ಯದೇವತೆ ಚಾವಡಿಡ್ ತೋಜೊಂದುಂಡು ನಿಕ್ಲೆಗ್ ಇಂಚಿರ್ದ್ ಅವೆರ್ದ್ ಬೊಕ್ಕ ಅಂಚಿದ ಪೂರ ಬೇತೆ ಕುಪ್ಪೆ ಕುಪ್ಪೇಟ್ ಪಂಜುರ್ಲಿ ವರ್ತೆ ಪಂಜುರ್ಲಿ ಮಂತ್ರದೇವತೆ ಪೂರ ಐಟ್ ಕುಡೊಂಜಿ ಐಟ್ ಅಂಚಿದ ಮಿತ್ತ್ ಉಲ್ಲೆರ್. ಮೊಲೆಗ್ ನಾಯಿ ಪೊಸತ್ ತೂಪಿನ ಮೊಲು ಕಿನ್ನಿ ನಾಯಿನ ಅಂಚಾದ್ ಮೊಲೆಗ್ ಏತ್ ಗೊಬ್ಬುಂಡಲ ಯಾವೊಂದಿಜ್ಜೆ ಅಂಚಾದ್ ಅವುಲ ಬೇರಿ ಪತ್ತೊಂದು ಪೋವೊಂದುಂಡು ಕಿನ್ಯ ಮಗಲೆಗ್ ಮಾತ್ರ ನಾಯಿದ ಬಾರಿ ಪೋಡಿಗೆ ಆವೊಂದುಂಡು ಅವು ಬೌರ್ನಗ ಆಲ್ ಅಗ್ಗಿಣದಾನೆ ನಿನ್ನೋಲು ಎನ್ನುದಲ್ ಆಲ್ ಇದ ಮುಟ್ಟ ಕಿನ್ಯ ನಾಯಿನ್ ತೂತಿನೆಜ್ಜಿ ಅಂಚಾದ್ ಆಲ್ ಬಾರಿ ಪೋಡಿಯೊಂದುಲ್ಲಲ್ ಅವೆ ಅವೆನ್ ತೂಯಿಬೆಟ್ಟಿಗೆ ಐಕ್ಲ ಬಾರಿ ಜೋಕ್ಲೆಡ ಬಾರಿ ಗೊಬ್ಬರೆ ಬಾರಿ ಖುಷಿ ಆವೊಂದುಂಡು ತೋಜೊಡು ಬಾರಿ ಅಕಲ್ನ ಪಿರವುಡೆ ಬಲ್ತೊಂದು ಇತ್ತುಂಡು ತೂಲೆ ಏರ್ ಬತ್ತೆ ಏರ್ ಬತ್ತುಂತುಂಡಲ ಪಾರ್ ಬರೊಂತುಂಡು ಆಂಡ ಮುಟ್ಟರೆ ಇಜ್ಜಿ ಮಾತ್ರ ಜೋರು ಬೌರೊಂತುಂಡು ಮುಟ್ಟಿ ಪೆಟ್ಟಿಗೆ ಅಂಚ ಬೌರ್ನಗ ಅಕುಲು ಜೋಕುಲು ಪೂರ ಪೊಡಿಯೊಂದಿತ್ತೆರ್ ಅಗ್ಗಿಡದಾತನ ಬಂದು ಎಂಕಲ್ನ ಪೂರ ನಿಕಲ್ ತೋಜಾವೆ ನಿಕಲೆಗ್ ತೋಡುಂಡು ಪೂರ ಉಂಡು ಗುಡ್ಡೆ ಸೈಡ್ ಇಂಚಿನ ಪೂಕುಲು ಪೂರ ಉಲ್ಲ ಕಾಟ್ ಪೂಲು ಪೂರ ಉಂಡು ಅವೇ ಪೇಂಟೆಡ್ ಪೂರ ದಾಲ ತಿಕ್ಕುಜಿ ಎಂಕ್ಲೆಗ್ ಪೂರ ಇಂಚಿ ಉಡುಪಿ ಸೈಡ್ ಪೂರ ದಾಲ ಇಜ್ಜಿ ಎಂಕ್ಲೆಗ್ ಸೈಡ್ ಪನ್ಪಿನ ಮಾತ್ರ ಪೊಕ್ಕಡೆ ಇಟ್ಟು ಹಳ್ಳಿ ಸೈಡೆಲ್ಲ ಐಕ್ ತೂಲೆ ಒಂದು ಮಲ್ಲಿಗೆ ಎಡ್ಡೆ ಮಲ್ಲಿಗೆ ಉಂದು ಒಂದು ಅಮ್ಮ ನಡ್ತಿನ ಒಂದೆ ಅಮ್ಮ ನಡ್ದಿನ ಒಂದು ಮಲ್ಲಿಗೆ ಐಟ್ ಅರೆಗಾಲನ ಮಸ್ತ್ ಆಪುಂಡು ಒಂಜೊಂಜಿ ಮಾರ್ ಪನ್ಪೆರತೆ ಅದು ಅದು ತಿಕ್ಕುಂಡು ಒಂದಿತ್ತೆಲ ಮರಿಯಲಡತೆ ಅಂಡಲ ಒಂಜೊಂಜಿ ಒಂತೆಂತೆ ಆತುಂಡು ರಡ್ಡ್ ರಡ್ಡ್ ಆತುಂಡು ತೂಲೆ ಉಂದು ಎಡ್ಡೆ ಮಲ್ಲಿಗೆದ ಐಕ್ ಗೊಬ್ಬರ ಉಂದು ಪೂರ ಪಾಂಡ ಕುಡಲ ಲಾಯ್ಕ್ ಆಪುಂಡು ಗಿಡ ತೂಲೆ ದಾಸವಾಳದ ಐತನೇತ ಪೂರ ನಾನ ಇತ್ತೆ ಪಜಿರ್ ಪೂರ ಬತ್ತುದು ಆತ್ ಉಂತೋಜಿ ಅರೆಗೊಲೊಡು ಬರ್ಸ ಪೋಯಿ ಬೊಕ್ಕ ಲಾಯ್ಕ್ ಲಾಯ್ಕ್ ಉಪ್ಪುಂಡು ಮಾತೆರ್ನ ಇಲ್ಲಲ್ ಅಂಚೆನೆ ಅತೆ ಬರ್ಸ ಬತ್ತುಂಡ ಮಸ್ತ್ ಮಸ್ತ್ ಐನೆನ್ ಸೆನ್ಸ್ ಇತ್ತಿನ ಕ್ಲೀನ್ ಮಲ್ಪೊಲಿ ಉಂದು ಮಸ್ತ್ ಇತ್ತಿನಲ್ಲ ಕ್ಲೀನ್ ಮಲ್ಪೊಲಿ ಆಪುಜಿ ಒಂಜಿ ಕೊಡಿ ಕ್ಲೀನ್ ಮಲ್ತುಂಡ ಮನದಾನಿ ಕುಡೊಂಜಿ ಕೊಡಿ ಪಜಿರ್ ಬರಂಡು ಅಂಚನೆ ಆಪುಂಡು ತೂಲೆ ಒಂದಿತ್ತೆ ಕುಡೊಂಜಿ ಎನ್ನ ಬರಿಟ್ ಚಿಕ್ಕಮ್ಮನ ಇಲ್ಲ್ ಉಂಡು ಅಡೆಗ್ ಉಂಡು ನಾಯಿ ತೂಲೆ ಉಂದು ಎನ್ನ ಚಿಕ್ಕಮ್ಮನ ಇಲ್ಲ್ ಸೈಡ್ ತೂಲೆ ನಿಕಲೆಗ್ ಬೇತೆ ಸೈಡ್ ಇಲ್ಲ್ ಉಂಡಂದೇ ಗೊತ್ತಾಪುಜಿ ಅಂಚ ಉಂಡು ಕಾಡ್ದ ಲೆಕ ಆತುಂಡು ಫುಲ್ಲು ಕಾಡ್ದ ಲೆಕ ಆತುಂಡು ಇತ್ತೆ ತಿರ್ತ್ ಕಿದೆ ಉಂಡು ಪೆತ್ತ ಉಂಡು ಪೆತ್ತ ಸುಮಾರು ಇತ್ತುಂಡು ಅವೆನ್ ಕೊರಿಯೆರ್ ಇತ್ತೆ ಕುಡ ಒಂಜಿ ಒರ್ತಿ ಕಂಜಿ ಉಲ್ಲೊಲು ಇತ್ತೆ ನಿಕಲೆಗ್ ತೋಡು ತೋಜಾವೆ ಎಂಕಲ್ನ ಪೆತ್ತದ ಪೆತ್ತ ಕೊತ್ತಂಬರಿ ಹಾಂ ತೋಡು ತೋಡು ತೋಜಾರೆಗೆ ಪೋವೊಂದುಲ್ಲೆ ಇತ್ತೆ ಏನ ಪಂಡ ಉಂದು ಯಾನ್ ವೀಡಿಯೋ ಮಲ್ದಿನಿ ಒಂಜಿ ವಾರ ದುಂಬುದ ಅವೆಡ್ ಬೊಕ್ಕ ಬರ್ಸ ಜೋರು ಬತ್ತುಂಡತೆ ಅದಗ ದತ್ತುಂಡು ಅವೆಡ್ ದುಂಬುದ ಎಂಕುಲು ಪೂರ ಇತ್ತೆ ತೋಡು ಪೋವೊಂದುಲ್ಲ ತೋಡು ಯಾನ್ ಪೋತುಜಿ ಆಂಡ ಏಪಲರ ಪೋಂಡಾರೆ ತೋಡು ಪೂರ ತೂದು ಪೂರ ಬರ್ಪಿನಿ ಮಸ್ತ್ ನೀರು ಪೂರ ಉಪ್ಪುಂಡು. ಅವು ಯಾನ್ ಪಂಡಿನತೆ ಬರ್ಸ ಬರೋಡು ದುಂಬುದ ಒಂದು ತೋಡುದ ನೀರು ಇಂಚ ಇಜ್ಜಿಂಡ ಉಂಡತೆ ಈ ಮೊರಂದ ಬರ್ಸೊಗು ಅವು ಫುಲ್ ತೋಟ ಪೂರ ನೀರು ಆಪುಂಡು ಅಂಚ ಮಿತ್ತ್ ಮುಟ್ಟ ಬರ್ಪುಂಡು ತೂಲೆ ಒಂದು ತೋಟ ಫುಲ್ ತೋಡು ಮುರ್ಕುದು ಪೋಪುಂಡು ಅದಾಗ ಏರೆಗ್ಲ ಪೋರೆ ಆಪುಜಿ ದಾಯೆ ಪಂಡ ಅಲ್ಪ ತೋಡು ಅಲ್ಪ ಉಂಡು ಅಲ್ಪ ಒಂಜಿ ಗುವೆ ಎಲ್ಲ ಉಂಡು ಅಲ್ಪ ದಂಡೆಲ್ಲ ಕಟ್ಟುದಿಜ್ಜೆರ್ ತೂಲೆ ಒಂದು ಕಂಗ್ದ ಮರ ಪೂರ ಕಂಗ್ದ ಮರ ಕಾಂಡೆ ಆನಗುಂಡತೆ ಒಂಥರ ಪರಿಮಳ ಬರ್ಪುಂಡು ಪಿಂಗಾರ ಓಪನ್ ಆಪುಂಡತೆ ಅಂಚ ಬಾರಿ ಲಾಯ್ಕ್ ಒಂಜಿ ಒಂದು ಸ್ಮೈಲ್ ಅತ್ತ್ ಬಾರಿ ಲಾಯ್ಕ್ ಒಂಜಿ ಮೈಲ್ಡ್ ಸ್ಮೆಲ್ ಬರ್ಪುಂಡು ಪಂಡ ಬಾರಿ ಶೋಕು ಅವು ಕಾಂಡೆ ಕಾಂಡೆದ ಪಿಂಗಾರ ತೋಟ ಇತ್ತಿನ ಅಲ್ಪ ಪರಿಮಳ ಬರ್ಪಿನ ಫುಲ್ ತೋಟ ಉಂಡು ಅಂಚ ಎಂಕುಲು ತೋಟ ಪೂರ ತಿರ್ಗುದು ಅವೆತ ಗೂವೆಲ್ ನೀರು ಏತುಂಡು ತೂದು ಬರ್ರೆಗಂದ್ ಪೂರ ಪಿದಾಡ್ದಿನಿ ದಿಬ್ಬನ ಪಿದಾಡ್ದಿಲಕ ಪೂರ ಪೋತ ಎಂಕುಲು. ಅಲ್ಪ ಪೋರೆ ಆಪುಜಿ ಈಚೆ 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 ಗುವೆಲ್ ಉಂಡು ಅಲ್ಪ ಐಕ್ ಬಲನೆ ಇಜ್ಜಿ ಪೂರ ಆಯ್ತ ಗುವೆಲ್ ತೂಲೆ ಐಕ್ ಉಂದೇ ಇಜ್ಜಿ ಏನ ದಂಡೆನೆ ಇಜ್ಜಿ ಡೇಂಜರ್ ಮಸ್ತ್ ತುಲೆ ಮುಲ್ಪನೆ ಗುವೆಲ್ ಉಂಡು ಐಕ್ ಇಂದೆ ಇಜ್ಜಿ ತುಲೆ ಏರ ಅಂದಾಜು ಇತ್ತಿನಕಲೆ ಮಾತ್ರ ಬರ್ರೆಗ್ ಗೊತ್ತಾವು ಇಜ್ಜಿಂಡ ಉಂಡತೆ ತೋಡು ಜೋರು ಬರ್ಸ ಬತ್ತುಂಡ ತೋಡು ಗುವೆಲ್ ತೋಟ ಫುಲ್ ಒಂಜೇ ಲೆಕ್ಕ ಆಪುಂಡು ಏರೆಗ್ಲ ಗೊತ್ತಾಂಜಿನಕ್ಲೆಗ್ ಉಂಡತೆ ಅಂಚಿನ ಒಂದು ತೋಡು ಎಂಕಲ್ನ ಅತ್ತ್ ಅಂಚ ಪೋಯ್ ಸತಿ ಏತ್ ನೀರಿತ್ತು. ತೋಡ್ ತುವರೆಗೆ ಅಂದ್ ಪೋಪಿನಿ. ಅಯ್ಯೋ ಬೊಲ್ಲತ. ಯಾನ್ ಎಕಡೆ ತೋಜಾಯ್ತೆ ಅಲ್ಪ ಪೂರ ಮಸ್ತ್ ಕಲ್ಲು ಪೂರ ಉಂಡು. ಅಂಚ ಅದು ಅಲ್ಪ ಆಪುಜಿ, ಅಲ್ಪ ಜತ್ತೊಂದು ಪೋರೆಲ್ಲ ಪೋಡಿಗೆ ಆಪುಂಡು. ಮಾಟೆ ಮಾಟೆ ಉಂಡು. ಒಲ್ಲ ದೆಂಜಿ ಕಾರ್ ಎಂಕ್ ದೆಂಜಿ ಪಂಡ ಫಸ್ಟ್ ಟೈಮ್ ಬಾರಿ ಪೋಡಿಗೆ. ದೆಂಜಿದ ಒಂಜಿ ವೀಡಿಯೋ ನಿಕ್ಲೆಗ್ ಸೆಂಡ್ ಮಲ್ಪುವೆನ್, ಸಾರಿ ಒಂದು ಅಪ್ಲೋಡ್ ಮಲ್ಪುವೆನ್. ಅವು ಪಂಡ ಯಾನ್ ವೀಡಿಯೋ ಪೂರ ಮಲ್ತ್ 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 ದೀಪಿನಿ. ಅದಗ್ ಎಂಕ್ ಆ ವೀಡಿಯೋ ಅಪ್ಲೋಡ್ ಒಂದು ಎಡಿಟಿಂಗ್ ಮಲ್ಪರನೆ ಟೈಮ್ ತಿಕ್ಕುಜಿ. ಅಂಚದ ಆ ವೀಡಿಯೋ ಮಸ್ತ್ ಪಿರಾ ಬೂರುನು. ಯಾನ್ ವೀಡಿಯೋ ಪೂರ ದೆತ್ತಿನ ಅದಗ ಎಂಕೆ ಮಂಡೆ ವೆಚ್ಚ ಎಂಚಿನಕ್ಕೆ ಯಾನ್ ವೀಡಿಯೋ ಪೂರ ದೀದೆ ಬಂದು ಪಂಡ ಎಂಕ್ ಪುರ್ಸೊತೆ ತಿಕ್ಕುಜಿ. ಕಾಣೆ ಮಧ್ಯ 12:30 ಗಂಟೆ ಮುಟ್ಟಲ್ ಇಲ್ಲದೆ ಬೇಲೆನೇ ಆಪುಂಡು. ಬೊಕ್ಕ ಶಾಲೆ ಜೋಕುಲು ಇತ್ತಾನೆ ಅವೇ ಆಪುಂಡು. ಆಂಡಲ ತೂಕ ಯಾನ್ ದಿನಾಲ ಸೆಂಡ್ ಮಲ್ಪುವೆ ಎನ್ನೊಂದುಲ್ಲೆ ನನ್ನ ವೀಡಿಯೋ ಪೂರ. ಆ ಪ್ಲೀಸ್ ಎನ್ನ ಚಾನಲ್ಗೆ ಒಂದು ಸಪೋರ್ಟ್ ಮಲ್ಪುಲೆ. ನಿಕಲ್ನ ಸಪೋರ್ಟ್ ಎಂಕ್ ಮಸ್ತ್ ಮುಖ್ಯ. ಒಂದು ತೋಡು ಪಾತೆರ್ ಪಾತೆ ತೋಡು ನೆಟೆ ದೆಂಚಿ ಪತ್ತರೆ ಪೂರ ಬರ್ಪೆರ್ ಗೊತ್ತುಂಡೆ. ಎತ್ತುತ್ತು ಮಲ್ಲ ಕಲ್ ದೆಂಜಿ ಏನ ಪನ್ಪೆರತೆ ತೋಡ್ದ ಇಡೀಟಿತ್ತಿನ ಅವು ದೆಂಜಿ ಪತ್ತುವೆರ್. ಇತುತ್ತು ಮಲ್ಲ ಕಾರ ಐತ ಯಪ್ಪ ತೂನಗನೆ ಎಂಕಂತರ ಎಂಕ್ ಬಾರಿ ಉರು ಆಪಿನಿ. ಎಂಕುಲು ಅವು ತಿನ್ಪುಜ, ಎಂಕುಲು ಬೇತೆ ದೆಂಜಿ ತಿನ್ಪಿನಿ. ಅವು ಉಂದು ತಿಕ್ಕೊಂಡು ಇಂಚ ಮಾರುವೆರ್ತ ಅವು ದೆಂಜಿ ತಿನ್ಪಿನಿ. ಒಂದು ದೆಂಜಿ ಪೂರ ತಿನ್ಪಿನಿ ಇಜ್ಜಿ. ತೂಯರೈತೆ ತೋಡು ಪೂರ ವಾಪಸ್ ಇಲ್ಲ ಪೋವೊಂದುಲ್ಲ ಎಂಕುಲು. ಕರೆಕ್ಟ್ ಅದು ವೀಡಿಯೋ ಉಂದು ಮಲ್ಪರೆ ಆಯ್ಜಿ. ನಾ ನೆಕ್ಸ್ಟ್ ಟೈಮ್ ಉಂಡತೆ ಲಾಯ್ಕ್ ಮಲ್ತ ವೀಡಿಯೋ ಪೂರ ದೆಪ್ಪುವೆನ. ಜೋರು ಬರ್ಸ ಬರೋಡು ಅದಾಗ ಎಂಚ ಉಪ್ಪುಂಡು ಅಲ್ಪ ಪಂದ್ ಪೋರೆ ಆಯ್ಜಿ. ನನ ತೂಕ ಏಪಾಂಡಲ ಬರ್ಸ ಉಪ್ಪುನಾಗನೇ ಪೋದು ಅಲ್ಪದ ಪೂರ ವೀಡಿಯೋ ತೋಡ್ದಾಯ್ತನೇತ ಪೂರ ವೀಡಿಯೋ ದೆತ್ತ್ ಕಡಪುಡು. ಇತ್ತೆ ವಾಪಸ್ ಪೋಂದಿಲ್ಲ ದ್ಯಾಪಂಡ ಉಮಿಲ್ಡ್ ಅಲ್ಪ ಉಂತೆರ್ನೆ ಆಯ್ಜಿ ಎಂಕ್ಲೆಗ್. ಮಸ್ತ್ ಮಸ್ತ್ ಉಮಿಲ್ ಕಾರ್ ಇತ್ತುತ್ತು ಪಾತೊಂದಿತ್ತು. ಒಂದತ್ಲೆ ಒಂದು ಪೂತ ಗುರ್ತೊಂಡೆ ನಿಕ್ಲೆಗ್ ರಥ ಸಿಂಗಾರ ಪಂದ್ ಎಂಕುಲು ಪನ್ಪಿನಿ. ರಥ ಸಿಂಗಾರ ಅಂದ್ ಚೌತಿ ದಪಗ ಕರ್ಂಬು ಗಣಪತಿ ದೀಪೆರತೆ ಅದಗ ಒಂದು ಅಲಂಕಾರ ಮಲ್ಪರೆ ಪೂರ ಒಂದು ಪೂನು ಪೂರ ದೀಪೆರ್. ಎಂಕುಲು ಅಂಚ ಮಲ್ಪುವ ಪಂಡ ಆ ಪೂಕು ಮಸ್ತ್ ರೇಟ್ ಅತೆ. ಅಂಚಾದ್ ಉಂದೆತ್ತ ಉಂದೆತ್ತ ಪೂ ಉಂದೆತ್ತದ ಇಡೆ ಇಡೆ ದೀಂಡ ಬಾರಿ ಶೋಕ್ ತೋಜುಂಡು. ಎಡ್ಡೆ ಡೆಕೋರೇಷನ್ ಇಕ್ಕಲ ಕಮ್ಮಿ ಇಜ್ಜಿ ಅಂಚ ತೋಜುಂಡು. ಅದಾಗ ಪೂಕು ಪಂಡ ಪೂ ದೆತೊಂಡೆ ದೆತೊನ್ಲೆಕ್ಕ ಉಪ್ಪುಜಿ. ಅದಾಗ ಮಸ್ತ್ ರೇಟ್. ಎಂಕುಲು ದುಂಬುದ ಯಾನ್ ದುಂಬುದ ಅನ್ಪಿನಿ. ಇತ್ತೆಲ ಎಂಕುಲು ಅಂಚನೆ ಅಲ್ಪುನು. ಇತ್ತೆ ಅಂದಲ ನೆಟ್ ಪನ್ಪಿನತ್ತು. ಇತ್ತೆಲ ಎಂಕುಲು ನೆತ್ತ ಪೂತನೆ ಡೆಕೋರೇಷನ್ ಪೂರ ಮಲ್ಪುಂಡು. ಚೌತಿ ಪೂರ ದೀಪು ಚೌತಿ ಕರ್ಂಬುದ ಗಣಪತಿ ದೀಪುಂಡು ಅದಾಗ ಪೂರ ಇಡೇ ಇಡೇ ನೆತ್ತನೆ ಪೂ ದೀಪಿನಿ. ಏತ್ ಪೊರ್ಲು ತೋಜುಂಡು ಪಂಡ ಅವು ಮಲ್ತಿನಕ್ಲೆಗ್ ಗೊತ್ತು ಆತ್ ಲಾಯ್ಕ್ ತೋಜುಂಡು. ರಥ ಸಿಂಗಾರದ ಅಯ್ ಅಂಚ ರಥತ್ತ ಲೆಕಾನೆ ಉಂಡು ಅವು ಏತ್ ಶೋಕು ಉಂತುಲೆ. ಟೈಗ್ ಟೈಗ್ ಬುಡ್ದು ಬೈನ ನೀನು, ಬುಡ್ದು ಬೈನ ನೀನು. ಕೋಪ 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 ಕೋಪನಾ? ಟಿಂಗ್ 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 ಅಂದ ಪಿರೋಡೆ ವರ ಕಲ್ಪಂಡ ಬೊಕ ಪಿರೋಡೆ ಓಡೆ ಪೋಂಡಲ ಪಿರೋಡೆ. ನಾಯಿ ಜೆತ್ತಿತ್ತುಂಡು. ಐಕ್ ಒಂಜಿ ಒಂಜಿ ಗಮ್ಮತ್ ಮಲ್ಪುಗ ಪಂದ್ ಮೂಕುಗು ಆಯನ ಮೂಕುಗು ನೂಲು ಪಾಡೊಂದುಲ್ಲೆ. ಏನೋ ಮಲ್ಪುವೆ ತೂಕ. ಎಂಕುಲು ಪೋರೆಗ್ ಪಿದಾಡೊಂದುಲ್ಲ ಮನದಾನಿ ಕಾಂಡೆ. ಪಂಡ ಬರ್ಸ ಇತ್ತುಜಿ ಅಂಚಾದ್ ಬೇಗ ಪೋಕ ಪಂದ್ ಬೊಕ ಬರ್ಸ ಬತ್ತುಂಡ ಪೋರೆ ಆಪುಜಿ. ಬೈಕ್ ದಾಲ ಪತೊಂಬ ಇಜ್ಜಿ ಗಾಡಿ ಕಾಣಂದಿಜ್ಜಿ. ಅಂಚಾದ್ ಬಸ್ ಪೋಡತೆ ಬಸ್ ಒಂಜಿ ಒಂಜಿ ರಡ್ಡ್ ಮೂಜಿ ಬಸ್ ಚೇಂಜ್ ಮಲ್ತೊಂದು ಪೋನಗನೇ ಕಿರ್ಕಿರಿ ಆಪುಂಡು. ಐಕ್ ಬೇಗ ಪೋಂಡ ರಗಲೆ ಇಜ್ಜಂದ್ ಬೇಗ ಅಟ್ಟಿನಿದ್ರೆ ಬೇಗ. ಇತ್ತೆ ನನ ಎಂಕುಲು ಪೋದಾಯ್ ಬೊಕ ಅಲ್ತ ನನ ವೀಡಿಯೋ ನನ ಪಾಡ್ವೆನ್. ಜಾಸ್ತಿ ವೀಡಿಯೋ ಮಲ್ಪರೆ ಆಯ್ಜಿ. ವೀಡಿಯೋ ಮಲ್ಪೊಡಂದು ಎನ್ನುದಿನಿ, ಜಾಸ್ತಿ ವೀಡಿಯೋ ಮಲ್ಪರೆ ಆಯ್ಜಿ. ಪಂಡ ಫಸ್ಟಿನ ಬತ್ತಿನಾನಿ ಅವೇ ಪಾತೆರ ಗಿತ್ತೆರ ಅವೇ ಪೋಡು. ವೀಡಿಯೋ ಮಲ್ಪೊಡಂದು ಎನ್ನುಂಡು ವೀಡಿಯೋ ಮಲ್ಪರೆ ಆಪಿನ ಇಜ್ಜಿ. ನೆಕ್ಸ್ಟ್ ಟೈಮ್ ಉಂಡತೆ ಏನಾರ ಲಾಯ್ಕ್ ಮಲ್ತ್ ವೀಡಿಯೋ ಮಲ್ತುದು ಏನ ಪೂರ ದಾದ ಪೂರ ಉಂಡು ಏನ ದಾದ ಅಂದ್ ಎಂಕಲ್ನ ಇಲ್ಲದ ಉಂಡು ಪುದರ್ ಭ್ರಾಮರಿ ನಿಲಯ ಪಂದ್ ಪಂದ್. ಫೈನಲಿ ಬತ್ತು ಮುಟ್ಟುದ್ಲಾಂಡ್ ಎನ್ನ ಅಟಿಲ್ಲಾಂಡ್ ಗಂಜಿಲ ಬಿನ್ಸ್ಲ ಮಲ್ತಿನಿ ಯಾನ್. ನನ ರಡ್ಡ್ ಒನಸ್ ಮಲ್ತುದು ಎಂಕುಲು ತುಲೆ ಒನಸ್ಲ ರೆಡಿ ಆತುಂಡು. ಒನಸ್ ಮಲ್ತುದು ಒಂಚೂರು ಜೆಪ್ಪೊಡು ಸಾಕಾಂಡ್ 2.5 ಗಂಟೆ ಆಂಡ್. ಈ ವಿಡಿಯೋ ನಾನು ಇಡೆಗ್ ಎಂಡ್ ಮಲ್ಪುವೆ. ನಿಕಲೆಗ್ ಇಷ್ಟ ಆಂಡಂದ್ ಎನ್ನುವೆ ಯಾನ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಮಾತೆರ್ಗ್ಲ ಬಾಯ್.